ಫುಲ್ಲು ನೆಟೆ ಕೆಸರದೆ ಎಂಕಲ್ ಕೆಸರಡು ಪೋವೊಂದಿಲ್ಲ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಅಲ್ಲಿ ನೀ ಎಂಕತ್ತ ದೇವಸ್ಥಾನ ದಿಕ್ಕಲ್ಲ ನಾನು ಪುಚ್ಚೆಲೆಗೊಂದು ಬೋಟಿ ವಿಡಿಯೋ ಒಂಜಿ ಗಂಟೆ ಡಾಪನ 2 ಗಂಟೆಗೆ ತಾಗೊಂಡು ನನ್ನ ಮಕ್ಕ ಹಳ್ಳಿಡ್ಲ ಕಂಡ ಮತ್ತು ತೂವೆರೆ ತಿಕ್ಕಲೆ ಇಡೇನು ಪೊಕ್ಕಡೆ ತಿಂದ್ರೆ ಕನಪುನಿ ದಯಪಂಡ ನರಮನ್ಯದ್ದು ಜಾಸ್ತಿ ಮೂಲು ಕುಚ್ಚೆಲು ತಿನ್ಪ ನನ್ನದು ಜೋಕ್ಲೆಗ್ ನಮ್ಮ ಜೋಕ್ಲೆಗ್ ಮಾತ ಹಾಯ್ ಮಾಚರಿಗಳ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾಚರಿಗಳ ಸ್ವಾಗತ ಯಾನ್ ಮಸ್ತ್ ದಿನದಿಂದ ಏನೊಂದಿತ್ತು ನಿಖಲೊಟ್ಟಿಗೆ ಡೈಲಿ ವ್ಲಾಗ್ ಶೇರ್ ಮಲ್ಪೋಡು ಪಂಡದು ಅಂಡ ಹೆಂಗೆ ಕಾವೊಂದಿತ್ತಿಜ್ಜಿ ಪಂಡ ಕಾಂಡಲಕ್ಕದ ಡೈರೆಕ್ಟ್ ಬೇಲೆನ ಮಲ್ಪರೆ ಶುರು ಅನ್ಪೈತೆ ಸೊ ವೀಡಿಯೋಸ್ ಪಾತದು ಬೇಲೆ ಮಲ್ತನಗ ನಮ್ಮ ಬೇಲೆ 1 ಗಂಟೆ ಡಾಪುನ 2 ಗಂಟೆಗೆ ತಾಗೊಂಡು ದಾಪಂಡ ಕ್ಯಾಮರಾ ಅಡ್ಜಸ್ಟ್ಮೆಂಟ್ ಮಾತ ಮನ್ಪುನಾಗ ಮಸ್ತ್ ಡಿಲೇ ಹಾಕೊಂಡು ತೂಕ ನಾಯ್ನತ್ ಡೈಲಿ ವ್ಲಾಗ್ ನಿಕ್ಲೊಂಡಿಗೆ ಶೇರ್ ಮಲ್ಪರೆ ಟ್ರೈ ಮಲ್ಪ ಇನಿ ಯಾನು ಏತು ಗೊತ್ತಿತ್ತು ಗಂಟೆ 1 ಗಂಟೆ ಅಂಡ್ ಯಾನು ಮಧ್ಯಾಹ್ನನಕ ಒಂದು ವ್ಲಾಗ್ ಸ್ಟಾರ್ಟ್ ಮಲ್ಪಗಂದ ಅಂಡ್ ನಿಕ್ಲೊಟ್ಟಿಗೆ ಅರ್ಧ ದಿನದ ರುಟೀನ್ ಶೇರ್ ಮಲ್ಪಗ ಪಂಡದ ಅಂಡ್ ನಮಗೆ ದೂರ ಪೋವಂದಿಲ್ಲ ಪಂಡ ಇಂಕ ದೇವಸ್ಥಾನದ ಕನಸು ನೋಡೊಂದು ಮಸ್ತ್ ಆಸೆ ಅಂಡ್ ಸಡನ್ ಆದ ಆಸೆ ಅಂಡ್ ಮಸ್ತ್ ದಿನ ಅಂಡ್ ದೇವಸ್ಥಾನದ ವನಸು ಉನಂದೆ ಅದಕ್ಕೋಸ್ಕರ ಪುರಲ್ದಮ್ಮನ ವನಸು ಒಂದು ಬರ್ಕೊಂಬಂಡದು ನಮ್ಮ ವಿದಡ್ನಿ ನಮ್ಮ ಬ್ಲೆಸ್ಡ್ ಗೊತ್ತಾಂಡ ದಯಪಂಡ ದೇವಸ್ಥಾನ ಪುರಲ್ದಮ್ಮನ ದೇವಸ್ಥಾನಕ್ಕೆ ಐತ್ತಲಿತ್ತು ನಡೆದವರ ಎನ್ನನಕ ಪೋದು ವನಸು ಮನ್ಪೊಲಿ ಎಂಕಂತೂ ದೇವಸ್ಥಾನದ ವನಸು ಪಂಡ ಮಸ್ತ್ ಇಷ್ಟ ಆಯ್ತಾ ಇದ್ರು ಹೆಂಗೆ ಓಲ ಬರ್ಪೂಜಿ ಸೊ ಮಸ್ತ್ ಆಸೆ ಅಂಡ್ ಊನರ ಹಾಕಿತ್ತೆ ಆಮೇಲೆ ಎಲ್ಲ ಪೋವಂದಿಲ್ಲ ಸೊ ಬಲೆ ನಿಖಲ್ ಆಯ್ನಾತ್ ಕ್ಲಿಪ್ಪಿಂಗ್ಸ್ ಮಾತ್ರ ನಿಖಲೊಟ್ಟಿಗೆ ಶೇರ್ ಮಲ್ಪೆ ವೆಲ್ಕಮ್ ಮಾತಿರಿಗಿಲ್ಲ ಏನ ಫ್ರೆಂಡ್ ಕೊಡ್ತೀನ ಲಕ್ಕಿಯೆಸ್ಟ್ ಬ್ಯಾಗ್ ಅಂದೆ ಪನಲ್ಲಿ ದಾಯಂದು ಗೊತ್ತುಂಡದು ನಿಕ್ಲಿಗೆ ಇಂದಟ್ಟು ಏತು ಕಾಸು ತಿಂಡಲ್ಲ ಮಸ್ತ್ ಆಪುಂಡು ಅದಕ್ಕೋಸ್ಕರ ಒಂದು ಲಕ್ಕಿಯೆಸ್ಟ್ ಥ್ಯಾಂಕ್ ಯು ದಿವ್ಯಾ ದಾದ ಗೊತ್ತುಂಡೆ ನಮಗೆ ರೀಸೆಂಟ್ ಆದೊಂದು ಸರ್ಜರಿ ಅಂಡ್ ಸೊ ಆರ ರೆಸ್ಟುಡಲ್ಲಿರುತ್ತೆ ಅಂಚ ಓಡೆಲ್ಲ ಪೋದಿತ್ತು ಜೇರು ಸರ್ಜರಿ ಅದೆಲ್ಲ ಅಂಜಿ ಆಗಸ್ಟ್ 20ಗೆ 3 ಮಂತ್ಸ್ ಆಪುಂಡು ಸೊ ಹುಷಾರಿಲ್ಲೇರಾರು ಬಟ್ ಓಡೆಲ್ಲ ಪಿದಾಡೊಂದಿತ್ತು ಜೇರು ಕಂಡ ಮಸ್ತ್ ವೀಕ್ ಕೊಲ್ಲಿರತ್ತೆ ಗೊತ್ತುಂಡತ್ತೆ ಸರ್ಜರಿ ಅನ್ನೋರ ಫುಲ್ಲು ವೆಯ್ಟ್ ಲಾಸ್ ಆಪುಂಡು ಅಂಚಾದ ಮಸ್ತ್ ವೀಕ್ ಕೊಲ್ಲಿರಾರಿಗೆ ಪಿದೈ ಬರ್ರೇನೆ ಮಸ್ತ್ ನರ್ವಸ್ ಆವೊಂದುಂಡು ಅದಕ್ಕೋಸ್ಕರ ಬರ್ಪುಜಿಂದೇ ಬಂಡೇರು ಬಟ್ ಹಠ ಕಟ್ಟದು ಅರೆ ನಿತ್ಯಾನ ಲೆತೊಂಪು ಒಂದಿಲ್ಲ ಚೂರು ಮೈಂಡ್ ರಿಲೀಫ್ ತಿಕ್ಕಡ್ದ ಪಂಡ ಓಡೆಲ್ಲ ಲೆತೊಂಪು ಓತುಜಿ ದೇವಸ್ಥಾನಕ್ಕೆ ಪೋಕ ಪಂಡಾಗ ನಮಗೆ ಸೂತಿಗೆ ಆಗೋತ ನಾನು ಓಡೆ ಪೋವರ್ಲ ಒಂದಿಜ್ಜಿ ಅದಕ್ಕೋಸ್ಕರ ಒಂಚೂರು ಅರ ಮೈಂಡ್ಗೆಲ್ಲ ರಿಲೀಫ್ ತಿಕ್ಕಡಿ ಏತ್ ಸಮಯ ಇಲ್ಲಡೆ ಕುಲ್ಲುನು ಇಲ್ಲದಲ್ಲ ಕುಲ್ಲುನು ಪಂಡದು ಇನಿ ಯಾನೆ ಹಠ ಕಟ್ಟದು ಲೆತೊಂಪು ಒಂದಿಲ್ಲ ಬರ್ಪುಜಿಂದೆ ಬಂಡೇರು ಆಂಡೆಲ್ಲ ಹಠ ಕಟ್ಟಿದ್ರೆ ಲೆತೊಂಪು ಒಂದಿಲ್ಲ ಗ್ಯಾಸ್ ದಾಲ ಪೂಜಿ ಅಂಚಂದೆ ಅಮ್ಮ ಬತ್ತೇರು ಅಮ್ಮ ಹಾಯ್ ಪನ್ನೆಲ್ಲ ಪಲ್ಲೆ ದಾಲ ಪೂಜಲೆ ಅರೆ ಮಂಡೆ ವೆಚ್ಚ ಗೊತ್ತಂಡಾರ ಮಸ್ತ್ ಸಪುರಾತೇರು ಬಂಡದು ಅದೇ ಸಪುರಾತ್ ಜೇರು ದಾಲ ಪೂಜ ಈತ ನನ್ನ ರಿಕವರಿ ಆಪುಂಡು ಅಂಚ ಎಂಕಲ್ನೊಟ್ಟಿಗೆ ನನ್ನ 2 ಜನ ಇತ್ತೆ ಉಲ್ಲೇರು ಅವು ಏರು ಪಂಡ ಅಮ್ಮ ಬಕ್ಕ ಅಂಕಲ್ನ ಬಡಿದಿದ್ದಾದವಡು ಇಲೆಗ್ ಎಂಕತ್ತು ಹಾಂ ಬಕ್ಕ ಅಮ್ಮನ ಮೈತಿದಿ ಪಂಡ ಎನ್ನ ದೊಡ್ಡಲ್ಲ ಎನ್ನ ಆಂಟಿಲ್ಲ ಉಲ್ಲೇರು ಅಕ್ಕಲ ನಮ್ಮ ಕಿತ್ತೆ ತಿಕ್ಪೇರು ಸೊ ಒಟ್ಟಿಗೆ ಹೋದು ವನಸ್ ಮಾತ ಮಲ್ತದು ಅವೆಡ್ದು ಬೊಕ್ಕ ದೂರ ಎಂಕೊಂತ ಇಲ್ಲಡೆ ಮಾತ ಕೆಲವು ಗ್ರೋಸರೀಸ್ ಅವಡು ಅವೇನು ಮಾತದೆ ತುನ್ಗ ಪಂಡದ್ದು ನಮ್ಮ ಪೋವಂದಿಲ್ಲ ಸೊ ಪೋಯ್ ಬಲೆ ನಿಕ್ಕಲು ಬೆತ್ತ ಬೆತ್ತ ಬ್ರ್ಯಾಂಡ್ದ ಪಾಸ್ತಾನಿ ಯೂಸ್ ಮಲ್ತೊಂದಿಪ್ಪರು ಅಂಡ ನಮ್ಮ ಹೆಲ್ದಿಯಾದ ಇಪ್ಪೊಡುಂದಾಂಡ ಡಿಸನೋದಕ್ಲ ಪಾಸ್ತಾನ್ ನಿಕ್ಕಲು ಒರ ಟ್ರೈ ಮನ್ಪಲೆ ದಯಪಂಡ ಇಂದೆಟು ಒವೇ ರೀತಿದ ಮೈದನ್ ಯೂಸ್ ಮಲ್ಪಂದ ಗೋಧಿ ಯೂಸ್ ಮಲ್ತದು ಈ ಪಾಸ್ತಾನ ತಯಾರು ಮಲ್ತದುಲ್ಲೇರು ಅಂಚನೆ ಇಂದೆಟು ಮಸ್ತ್ ಪ್ರೋಟೀನ್ಸ್ ಉಂಡು ನಮಕ್ ಡೈಲಿ ಸ್ನ್ಯಾಕ್ಸ್ಗೆ ಯೂಸ್ ಮಲ್ಪೊಲಿ ಅಂಚನೆ ಜೋಕ್ಲೆಗ್ಲ ಇನ್ನೇನು ಕೊರೊಲಿ ಇಂದೆಟುಂಡತೆ ಝೀರೋ ಕೊಲೆಸ್ಟ್ರಾಲ್ ಅಂಚನೆ ಒವೇ ಒಂಜಿ ರೀತಿದ ಆರ್ಟಿಫಿಷಿಯಲ್ ಕಲರ್ ಪಾಡ್ದ ಜೇರು ಒಂದು 100% ವೆಜಿಟೇರಿಯನ್ ಅಂಚಾದ ಏರೆಗ್ ಮಾತ ಪಾಸ್ತಾ ಬೋಡ ನಿಕ್ಕಲು ಖಂಡಿತವಾದ್ಲ ಡಿಸನೋದಕ್ಕಲ ಪಾಸ್ತಾನು ಟ್ರೈ ಮನ್ಪಲೆ ಅಂಚನೆ
ನಮ್ಮ ಇಂಡಿಯನ್ ಲೈಫ್ ಸ್ಟೈಲ್ಗೆ ಒಂಜಿ ಬೆಸ್ಟ್ ಕುಕ್ಕಿಂಗ್ ಆಯಿಲ್ ಓಪಂಡ ಅವು ಡಿಸನೋದಕ್ಕಲ್ಲ ಆಲಿವ್ ಆಯಿಲ್ ಅಂದೇ ಪನೊಲಿ. ಆಲಿವ್ ಆಯಿಲ್ದ ಫ್ಲೇವರ್ ಉಂಡತೆ ಮಸ್ತ್ ಲೈಟ್ ಉಂಡು. ಅಂಚನೆ ನಮ್ಮ ಫುಡ್ದ ಒವ್ವೇ ಒಂಜಿ ಟೇಸ್ಟ್ನ ಈ ಆಲಿವ್ ಆಯಿಲ್ ಚೇಂಜ್ ಮಲ್ಪುಜಿ ಒರಿಜಿನಲ್ ಟೇಸ್ಟ್ನೇ ನಮಗೆ ಕೊರ್ಪುಂಡು. ಅಂಚನೆ ಇಂದೆಟ್ಲ ಝೀರೋ ಕೊಲೆಸ್ಟ್ರಾಲ್ ಒಂಜಿ ವೇಳೆ ನಮಗೆ ಬ್ಯಾಡ್ ಕೊಲೆಸ್ಟ್ರಾಲ್ ಇತ್ತಂಡ ಅವೆಲ್ಲ ಒಂದು ಆಲಿವ್ ಆಯಿಲ್ ಕಡಿಮೆ ಮನ್ಪುಂಡು. ಅಂಚನೆ ನಮ್ಮ ಇಂಡಿಯನ್ ಲೈಫ್ ಸ್ಟೈಲ್ಗೆ ಈ ಒಂಜಿ ಆಯಿಲ್ ಬೆಸ್ಟ್ ಅಂದೇ ಪನೊಲಿ. ಸೊ ಡಿಸನೋದಕ್ಕಲ್ಲ ಆಲಿವ್ ಆಯಿಲ್ ಅಂಚನೆ ಪಾಸ್ತದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಪಾರ್ದಿಪ್ಪ ನಿಖಿಲ್ ಚೆಕ್ ಮನ್ಪಲೆ ಪರ್ಚೇಸ್ ಮನ್ಪಲೆ. ನನ್ನ ನಮಕ್ ಹಳ್ಳಿಡ್ಲ ಕಂಡ ಮತ್ತು ತೂವೆರೆ ತಿಕ್ಕಲೆ ನನ್ನ ತಕ್ಲೆ ತಿಕ್ಕೊಂಡೈಜ ಅಂದ ಎಂಕ್ ಡೌಟು ದಾಪಂಡ ತುಲೆ ನಮ್ಮಲ್ಪ ಮಲ್ಲ ಕಂಡ ಇತ್ತು ಮಲ್ಲ ಪಂಡ ಬೊಟ್ರಾಸಿ ಮಲ್ಲ ಕಂಡ ಅವಿಟ್ಲೈತೆ ಬಿಲ್ಡಿಂಗ್ ಸಾವೊಂದುಂಡೆ ಪೂರ ಬಿಲ್ಡಿಂಗ್ ಸಾವೊಂದುಂಡು ಆ ಪ್ಲೇಸ್ ಉಂಡತೆ ನಮ್ಮ ಊರ್ದ ಜವನೀರ್ ಮಾತ ವಾಲಿಬಾಲ್ ಮಾತ ಗೊಬ್ಬೊಂದಿದ್ದೇರು. ಬಟ್ ನಾನು ಅವು ಪೂರ ಇಜ್ಜಿ ಹೆಂಗಾಪು ನನ್ನದು ಜೋಕ್ಲೆಗ್ ನಮ್ಮ ಜೋಕ್ಲೆಗ್ ಮಾತ ಕಂಡದಾದ ಅವು ಮಾತ ನನ್ನ ಗೊತ್ತೇ ಇಪ್ಪಂದು ಅದಕ್ಕೋಸ್ಕರ ಲೈಫ್ ಆಫ್ ತುಳುವಾಸ್ ಯೂಟ್ಯೂಬ್ ಚಾನಲ್ ಅಂತೂಲೆ ಅವಿಟ್ಟು ಮಾತ ನಮ್ಮ ಐನಾದು ತುಳು ಟ್ರೆಡಿಷನ್ಸ್ ಅಂಚನೆ ತುಳು ತುಂಬದ ಕಲ್ಚರ್ಸ್ ಅಂಚನೆ ಓಲ್ಡ್ ರೆಸಿಪೀಸ್ ಮಾತ ಶೇರ್ ಮಲ್ಪೆ. ಅದಕ್ಕೋಸ್ಕರ ನಿಕ್ಕಲು ಸಬ್ಸ್ಕ್ರೈಬ್ ಆಗೋಡೆ ಫುಲ್ಲು ನೆಟೆ ಕೆಸರದೆ ಈಗ ಕೆಸರಡು ಪೋವೊಂದಿಲ್ಲ ಬಿಲ್ಡಿಂಗ್ ಮಾತ್ರ ಲಕ್ಕೊಂದುಂಡು ನಮ್ಮ ಇಲ್ಲದಲ್ಲ ನಿಂದು ತುಳು ಪೂರ ಬೇಲೆ ಮಾತ ಅವನುಂಡು. ಏನುಂಡದೆ ಯಾಕಂದ್ರೆ ಒಂಜಿ ವಿಷಯ ಬಂಡೆ ಈ ಬ್ಯಾಗ್ದ ಬಗ್ಗೆ ಏನೋ ಫ್ರೆಂಡ್ ಕೊಡ್ತೀನಿ ಬಂಡದು ಬಟ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಅಲ್ಲಿ ನೀ ಎಂಕುತ್ತ ದೇವಸ್ಥಾನ ದಿಕ್ಕಿಯಲ್ಲ ಸೊ ಮೋಲಿಂಗ್ ಕೊಡ್ತೀನಿ ಇಂದು ಬ್ಯಾಗ್ ಏನು ಪಂಡದ ಕಾಸು ಮಾತ ಮಸ್ತ್ ಆಫನ್ ಉಂಡದು ಇಂದ ಅಂದ್ರೆ ಕಾಸು ನನ್ನ ಎಂಡಕ್ಕೆ ಏನಿರತ್ತ ನಾನು ಬ್ಯಾಗ್ ಕೊರಲಿಲ್ಲ ಅದೇ ಪಟಾಯ್ತು ವಿಡಿಯೋ ಅಂಚ ಮೋಲೆಂದು ಮೊನ್ನ ಹಸ್ಬೆಂಡ್ ಫಾರಿನ್ ಹಿಡ್ದು ಕನ್ನದಿನದ ಅಂಚ ದಿವ್ಯ ಪಂಡದು ನನ್ನ ಫ್ರೆಂಡ್ ಕೊಡ್ತೀನಿ ಅಲ್ಲಿಗೆ ಪನ್ನದಾಲ ಹಿಂಗಾವಡು ಕಾಸು ಅಂದು ದುನ್ನುಂಡು ಮೊಬೈಲ್ ದುನ್ನ ಮೊಬೈಲ್ ಅವೇ ಬಟ್ ಎಂಕ್ ಯಾನ್ ಅನಸಿನ ಪ್ರಕಾರ ಎಂಕೊಂದೊಂಜಿ ಲಕ್ಕಿಯಸ್ಟ್ ಬ್ಯಾಗ್ ಅಂದೆ ಪನೋಲಿ. ಸೊ ಮೋಲೆ ಕೊಡ್ತೀನಿ ಅವಳ ಇನ್ನಿತ ದಿನ ಅಲ್ಲಿ ತಿಕ್ಕೋಡು ಯಾನ್ ಅವೇ ವಿಷಯ ಪಾತಿರೊಂದಿಪ್ಪನಾಗ ಮೊಲ್ ತಿಕ್ ಅಂಚ ದಿವ್ಯನ ಫ್ಯಾಮಿಲಿ ಎಲ್ಲ ತಿಕ್ಕಿಯರು ಮಸ್ತ್ ಖುಷಿ ಆಡು. ಸೊ ಯಾನ್ ಬೇಗ ವಿಡಿಯೋ ಮುಗಿಪದ ಬಟ್ ಸ್ಟೋರೇಜ್ ಮತ್ತೆ ಫುಲ್ ಆಗ್ತದೆ ಕಾಲ ಪನ್ನೆರಡ ಬೇಗ ಬಂದು ಬಾಯ್ ನಾನು ದಿವ್ಯ ಹೊಸತ್ ಇಲ್ಲು ಕಟ್ಟಿಯಲು ಅಂಚ ಅಡೆಲ್ಲ ಪೋತುಜಿ ಅಡೆಲ್ಲ ಎತ್ತ ಪೋಪೆ ಅಪ್ಪಗ ನನ್ನ ವಿಡಿಯೋ ಮಲ್ಪೆ ಬಾಯ್. ಓಕೆ ಇತ್ತು ನಮ್ಮ ಉಂಡತೆ ನಾನು ತರಕಾರಿದ ಅಂಗಡಿಗೆ ಬೈದೆ ಹೆಂಗೊಂತ ತರಕಾರಿ ಮಾತ ಹೊಡಿತದ್ದು ಅಂಚದೆ ಊರ್ದ ಬೆಂಡಿಕಾಯಿ ಮಾತುಂಡು ನಾನು ತಾವು ತೆಗೆತೊಂಡೆ ನನ್ನ ದಾದ ಮಾತದೆ ತೊಂದರುಂಡು ನನ್ನ ತೂರು ಯಾನುಂಡತೆ ಇತ್ತ ಗ್ರೋಸರಿದ ತನರ ಬಂದದ್ದು ನಮ್ಮ ಪೊಳ್ಳಲ್ಲಿದ್ದ ಯಶವಂತ ಅಂಕಲ್ ಅಂಗಡಿಗೆ ಬೈದೆ ಮಸಾಲ ಐಟಮ್ಸ್ ಆವಡೊಂದಿತ್ತೀಜಿ ಒಂದು ಐಟಮ್ಸ್ ಆವಡೊಂದಿತ್ತೀನಿ ಅವೇನು ಮಾತ ಇದ್ದದೆ ತೊಂದು ನಾನು ಇದಡು ನೀ ನಮ್ಮ ಇಲ್ಲಡೆ ಅಂಚಂದೆ ದೊಡ್ಡವ್ಲೇರು ಮೂಲು ಯಾಕಂದ್ರೆ ನಿಕ್ಲೆ ತೋಪಾಯ ರಾಯ್ಜಿ ದೊಡ್ಡಾಯ್ ಬನ್ನಿ ಎಲ್ಲಂಜಿ ಅಡೆ ಪೋಪ ದೊಡ್ಡ ನಡೆ ಅಪ್ಪಗ ಕರೆಕ್ಟ್ ನಿಕ್ಲೆ ತೋಪ ವ್ಯಾಂಚನೆ ಆಂಟಿ ಇಲ್ಲೇರು ಗಗನ್ ನಮ್ಮ ಅಂಚ ಎಂಕಲ ಪಿದಾಡು ಕುಲ್ಲೆ ಕುಲ್ಲೆ ಇಂದೇ ಮೂಲು ಎಂಕಲ ಅನ್ನೆ ಹಾಯ್ ಪನ್ನ ಏರ್ ಲತ್ತ ವಿಡಿಯೋ ಏರ್ ಆರು ವಿಡಿಯೋ ಕಾಲ್ ಒಂದೇನು ದಿನೆಲ್ಲ ದೊಡ್ಡ ವಿಡಿಯೋಗು ಬಾಯ್ ಅಲ್ಲೇ ಹಾಂ ನೇ ಮಕ್ಕಳು ಮಾತ ಪೋಪುನಿ ಪಿದಾಡ್ನಿ ಸೊ ಎಂಕಲ್ ನಮ್ಮ ಇಲ್ಲ ಸ್ವಲ್ಪ ಜತ್ತ ಬಾಯ್ ಬಾಯ್ ಅಂತಲ್ಲ ಸಾಮಾನು ಜತ್ತನ ಅಂತಲೇ ಅಂತಲೇ ಅಬ್ಬಾ ಎಂಕುಲುಂಡತೆ ಇತ್ತ ರಿಕ್ಷಾ ಹಿಡ್ದು ಜತ್ತಿದ್ದು ನಡ್ತೊಂಪು ಒಂದಿಲ್ಲ ಯಾನ್ ಎಕಡೆ ನಿಕ್ಕಿಲ್ದ ಪಂಡತ್ತೆ ನೆಟ್ಟೆ ಫುಲ್ಲು ನಮ್ಮ ಬಿಲ್ಡಿಂಗ್ ಒಂದುಂಡು ಪಂಡದ್ದು ಅಂಚ ಫುಲ್ಲು ನೆಟ್ಟೆ ಕೆಸರುಂಡು ಅಂಚ ನಮ್ಮ ಇಲ್ಲ ಕೈತಡೆ ಉಲ್ಲ ಗಾಡಿ ಪೋಪುಜಿ ಅಂಚ ನಡ್ತೊಂಪೋಡು ಅಂದೆ ಕೈಟ್ ಮಾತಾತುಲಿಂದ ಅಯ್ಯೋ ಅಂದೆ ಕೈಟ್ ಮಾತಾತುಲಿ ಪಾಕ ಉಂಡು ನನ್ನ ಬೊಕ್ಕ ತಿಕ್ವೆ ನಿಕ್ಲಿಗೆ ಇಲ್ಲಾಡು ಎಂಕುಲು ಇಲ್ಲಡೆ ಬತ್ತ ಯಾನ್ ದಾದ ಮಾತಾಗೆ ತಂಡ ಪಂಡದ್ದು ರಪ್ಪ ನಿಕ್ಲೆ ಸೋಪವ ನೇಂದು ಊರುದ ಕೊಂಚಪ್ಪು ಅಮ್ಮಗ ಪರಿಯಾರೆ ಬೊಕ್ಕ ಅಮ್ಮಗ ಮಸ್ತ್ ಇಷ್ಟ ಅಲ್ಲ ಡಬ್ಬಿಯ ಬೊಕ್ಕ ಅಮ್ಮಗೊಂದು ತಿಂಡಿ ಪಂಡ ಮಸ್ತ್ ಇಷ್ಟ ಒಂದು ದೆತ್ತೊಂಡೆ ಬೊಕ್ಕಂದೆ ಪೂರ ತರಕಾರಿ ಪದಂಗಿಲ
ಒಂದು ಪೀರೆಲ್ಲ ಮಲ್ಕೊಡುದಿಲ್ಲ ಕಸಿ ಅವಕ್ಕೆ ಕಂತೀನಿ ಓಕೆ ಎಲ್ಲ ಕಾಂಡೆ ಪಲಾವ್ ಮಲ್ಕೊಡುದಿಲ್ಲ ಅವಕ್ಕೆ ಕರ್ಡ್ ಕಂತ ಐದು ಬೊಕ್ಕ ರಡ್ಡ ಅಂಗಡಿ ಪೋಯೆ నేను పుచ్చేలేగందు ಬೋಟಿ పుచ్చేಲೆ ಐದು ಬೊಕ್ಕ ಎಂಕ್ ಬಟಾ ಮಿಲ್ಕ್ ಒಂಜಿ ಪರಿ ಕಡ ಅಂಗಡಿಡೆ ಇತ್ತಂಜಿ ಕಂತ ಐದೊಕ್ಕಂದೆ ಮಸ್ತ್ ತಿಂದ್ರೆ ಕಂತಂಡೆ ಅಮ್ಮ ಅಂದೆ ಇದು ಮಾತ ತಿಂದ್ರೆ ಇಡೇ ಪೊಕ್ಕಡೆ ತಿಂದ್ರೆ ಕನಪುನಿ ದಯಪಂಡ ನರಮನೆಯದ್ದು ಜಾಸ್ತಿ ಮೂಲು ಕುಚ್ಚೆಲು ತಿಂದ್ರೆ ಐಕೆ ಕಿಡೆ ತಿಂದ್ರೆ ಕನ ಮನಸ್ಸಿಜ್ಜಿ ಬೊಕ್ಕಂದೆ ಎಗ್ ಕಂತ ಅಂಚಿ ಪಟ್ಟು ಬೊಕ್ಕಂದೆ ತಿಂದ್ರೆ ಮಸ್ತ್ ಕಂತ ಬೊಕ್ಕನೇನು ಮುಂಚಿ 1 kg ಮುಂಚಿ ಬೊಕ್ಕ ಅಂಡ್ ಬೊಕ್ಕ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಕುಂಟಾರ್ದುನ ಸಾಬೂನ್ ನೀಕುನ ಸಾಬೂನ್ ಬೊಕ್ಕ ತಾರ್ದೆಣ್ಣೆ ಈತ ಕಂತ ಡ್ಯಾಂಡೆನ್ನ ಕುದಿಯ ಮುಂಚೆ ಕಂದು ಜೌಡು ಉಂಡದಂತೆ ಬೊಕ್ಕ ಎಲ್ಲ ಕಂತ ಸೊ ನನ್ನ ಮಾತ ನಮ್ಮ ಫಂಕ್ಷನ್ಸ್ ಮಾತ ಸ್ಟಾರ್ಟ್ ಆಯ್ತು ಕುದ್ದಾರು ಅಷ್ಟೆನಿ ಪೂರ ಅವಕ್ಕೆ ಮಾತ ನನ್ನ ಸಾಮಾನು ನೋಡದೆ ಸಾಮಾನು ಮಾತ ಉಂಡು ನನ್ನ ಒರಿದಿನ ಮಾತ ದಾದ ಇಜ್ಜಿ ಕೂಡಿ ಕನ್ನೋಡು ಎಂಕುಂಡತೆ ನನ್ನ ಲಾತ್ ನಿಕ್ಲಿನೊಟ್ಟಿಗೆ ಎನ್ನ ಬೇಲೆನು ಎಂದಾದ ಮತ್ತೆ ಬೇಲೆ ಮಲ್ಪ ಬಂತು ನೀನು ಶೇರ್ ಮಲ್ಪೆರಿತ್ತುಂಡು ಅಂಡ ಎನ್ನ ಐಫೋನ್ ಸ್ಟೋರೇಜ್ ಫುಲ್ ಅದು ಇಂಕ್ ವೀಡಿಯೋಸ್ ಮಲ್ಪೆರ್ನ ಒಂದಿಜ್ಜಿ ಇತ್ತಿನ ಬತ್ತಿನ ಆ್ಯಪನ್ನು ಮಾತ್ರ ಡಿಲೀಟ್ ಮಲ್ತೆ ಇತ್ತಿನ ಬತ್ತಿನ ವೀಡಿಯೋಸ್ ಡಿಲೀಟ್ ಮಲ್ತೆ ಆಂಡೆಲ್ಲ ಸ್ಟೋರೇಜ್ ಯಾರು ಒಂದಿಜ್ಜಿ ಐಫೋನ್ ದಕ್ಲೆಗೊಂದು ಗೊತ್ತಿಪ್ಪು ಮಾತ ಈ ಐಫೋನ್ ಹಣೆ ಬರನೇ ಇತ್ತು ವೀಡಿಯೋಸ್ ಮಲ್ತನ ಫೋಟೋಸ್ ಮಲ್ತನ ಅವು ಜಿಂಜಿದು ಬೋಪುಂಡು ಆ್ಯಕ್ಚುಲಿ ಅಂಚೆ ತುಪ್ಪುಣ ನೆಟ್ ಫೋಟೋಸೇ ಇಜ್ಜಿ ವೀಡಿಯೋಸೇ ಇಜ್ಜಿ ಬಟ್ ಅಂಡ ದಾದ ಜಿಂಜಿದು ಸ್ಟೋರೇಜ್ ಫುಲ್ ಒಂದೊಂದು ಎಂಕೆ ಗೊತ್ತಾಪುಜಿ ಸೊ ಇಡೆಗೆ ನಾನು ವ್ಲಾಗ್ ಅನ್ನು ಮನ್ಪೆ ನನ್ನ ದುಂಬಾಗ ಡೈಲಿ ವ್ಲಾಗ್ ನಿಕ್ಲೆದ್ರು ತಿಕ್ಪೆಪನೊಂದು ಮಾತರೆಗೆಲ್ಲ ವಿಡಿಯೋ ತಿನ್ನಕ್ಕೆ ಸೊಲ್ಮೇಲು ಬಾಯ್ ಬಾಯ್.